ಹರಿ ಓಂ ಮಾತ್ರೆಲ್ಲ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ಸೋನು ತುಳು ಟಾಕ್ಸ್. ಇನ್ನು ಸ್ಪೆಷಲ್ ತೂಲೆ ಇತ್ತೆ ಮಧ್ಯಾಹ್ನ 4 ಗಂಟೆ 9 ಸೊ ಗುಜ್ಜೆ ಉಂಡು ಮೊರನಿ ನಾರ ಹಿಡ್ದು ಕಂದಿನ ಗುಜ್ಜೆ ಗಟ್ಟಿ ಮಲ್ಪ ಗಾಂಧೇನಿದೆ ಕೋಡೆ ಅರ್ಧ ಗುಜ್ಜೆ ಕಟ್ ಮಾಡಿದ್ದು ತಿಂದಿತ್ತ ಇಂಕುಲು ಶೋಕ್ ಇತ್ತುಂಡು ತೀಪೆ ಇತ್ತುಂಡು ಒಂದು ನಾರ ಹಿಡ್ದು ಕಂತಿನ ಗುಜ್ಜೆ. ಸೊ ಇನ್ನಾಯ್ತ ಗಟ್ಟಿ ಮಲ್ಪ ಗಾಂದು ಎಂಚಾಪುಂತು ಓಡು ಮುಟ್ಟತ್ತಿತ್ತನ ಚೂರು ಸುಲಭ ಆಯ್ತು. ಎಂಕ್ಲು ಬಂದಾಗ ಕಾಯಿ ಗುಜ್ಜೆ ಒಂಜಿ ಎಲ್ಯ ಕಾಯಿ ಗುಜ್ಜೆ ಕಂತಿತ್ತ. ಎಂಕ್ ಆ್ಯಕ್ಚುಲಿ ಗುಜ್ಜೆ ಕಬಾಬ್ ತಿನ್ನೋಡು ಮಸ್ತ್ ಆಸೆ ಇತ್ತಂಡು ಅಂಚೆ ಕಾಯಿ ಗುಜ್ಜೆ ಕಂತೀನಿ. ಅಂಡ್ ಅವು ಒಂಜಿ ಬೇದೇನೊಂಜಿ ಸ್ಟೋರಿ ಆಂಡ್ ಅವು ಕಬಾಬ್ ಬೊಕ್ಕ ಸಾಂಬಾರು ಮಲ್ತೆ ಸ್ಟೋರಿದಾಗ ಬೊಕ್ಕ ಪನ್ಪೆ. ಸೊ ಉನೇನು ತಿಂದು ಪಕ್ಕ ಒಂಚೂರು ಕಟ್ ಮಲ್ತದು ತಿಕ್ಕುವೆ. ಹಾಯ್ ಫ್ರೆಂಡ್ಸ್, ಅವ್ನು ಬತ್ತಂಡು ನಾನು ಅವನೊಂಜಿ ತುಂಡು ಅವು ನಾನು ಕೋಡೆ ಅವನೇನು ನಮ್ಮನ ಇಡ್ಲಿ ಮಲ್ಪೋತ ಸೋರೆ ಐತ ಒಲೆ ಪಾರ್ದಿತ್ತೀನಿ. ಅವು ಒಂಚೂರು ಅಡೆಗೆ ಬೇಯ್ದು ಪೋಯ್ಲೆ ಕಾತಂಡ ಒಂದು ಕಟ್ ಮಲ್ಪುಜನ್ ಡೈರೆಕ್ಟ್ ಪಾಡುವೆ. ಸೊ ಏನು ತಂದಿತ್ತದ ಸ್ಟೋರಿ ಬಂದು ಕಬಾಬ್ದ ನಾನು ಆ್ಯಕ್ಚುಲಿ ಈಗ ಗುಜ್ಜದ ಕಬಾಬ್ ಅವು ಲತ್ತ ಗುಜ್ಜದ ಕಬಾಬ್ ತಿನ್ನೋದು ಮಸ್ತ್ ಆಸೆ ಇತ್ತಂಡು. ಇನ್ಸ್ಟಾಡ್ ಪೂರ ಪಾಡುವೆರತ್ತ ಪೂರ ತುನಾಗ ಆಸೆ ಹೊಂದಿತ್ತಂಡ ಅಂಜೆ ನಿಲ್ಲರ್ದು ಲತ್ತ ಗುಜ್ಜೆ ಬತ್ತಾತೀನಿ ಅಡಗದಂಡೆ ನಾನು ಮೊರನಿ ನಾನು ಸಾರಿದ ವೀಡಿಯೋ ಪಾಡಿ ಆತ ಸಾರಿ ಕಲೆಕ್ಷನ್ದ ಆನಿ ಬೈಯಾಗೆ ನಾನು ಒಂದೇನು ಕಟ್ ಮಲ್ದು ಇಪ್ಪುನು ಲತ್ತ ಗುಜ್ಜೆನ ಬೊಕ್ಕ ನೆಕ್ಸ್ಟ್ ಡೇ ಪಂಡ ಕೋಡೆ ಕಬಾಬ್ ಮಲ್ಪುನ ಅಂತಲೇ ಕಬಾಬ್ ತಿತ್ತೆ ಒಂದಾದಂಡ ಆನಿ ನೈಟ್ ಜಡ್ಮಾರೆ ಅಂಚಾನಾಗ ಬಾಲೆ ಕೊಡು ನೊಸ್ಕೊಡ್ದಿತ್ತೇನಾ ಆಯ್ತು ನಿದ್ರೆ ಬರೋಂದಿತ್ತು ನಾ ಹಠ ಮಲ್ತೊಂದಿತ್ತೆ ಅಂಚ ಏನು ಜಪಡಾಗ ಬಂದು ಈಗ ಮೀಪಾದ ಬರ್ಲಿತ ಬತ್ತೆ ಆಯ್ತು ದುಂಬ್ಯಾನು ಕಜ ಹೊಡ್ದಿತ್ತೆ ರೂಮ್ ಬೊಕ್ಕ ಹಾಲ್ ಅರ್ತದು ಮೀಪಾದ ಬರ್ತೇನಾ ಬೊಕ್ಕ ಒಚ್ಚಿಗೆ ಒಂಚೂರು ಬಂದು ಹಾಲ್ ಒಂಚೂರು ಒಚ್ಚಿಗೆ ಬಂದು ಒಚ್ಚೊಂದಿಲ್ಲ ಎಂಕ್ ಹಾಲ್ದ ನೆಲ ತಲ್ಪ ಒಂದು ಒಂದುಂಡ ಕಿಬಿತ ಬುಗುಡಿ ಬಂದ್ಪೀರ್ ಒಂದೇತ ಮಿತ್ತದ ಪೋಷ ಅಂತ ಇಕ್ಕಂಡು ಎಂಕ್. ಸೊ ಎಂಕ್ ಶಾಕ್ ಆಂಡು ಒಂದು ಅಲ್ಪದ ಒಂದೇರು ಕಂತ ಬಾಡಿ ನಿಂದು ಬೊಕ್ಕ ತೂನಗನ್ನ ಈಗಿ ಬಿತ್ತ ಈಗಿ ತಗದು ಹೋತುಂಡು ಎಂಗೆ ಗೊತ್ತೇ ಇಜ್ಜಿ ಎಂಕ್ ಅವು ತೂದೆ ಗೊತ್ತು. ಸೊ ಏನಾದ್ರೆ ನೀವು ಲೈನ್ ತಗದು ಹೋದು ಇಪ್ಪೊಡು ಕಾಂಡೆ ಇಪ್ಪು ಬಂದು ಹಾಲ್ ಪೂರ ನಾಡಿಯೆ ಫಸ್ಟಿಗೆ ಹಾಲಿಡೇ ನಾಡಿಯೆ ಏತ್ ನಾಡಲ್ಲ ಜಿ ಕಜವಂತ ಕ್ಲೀನ್ ಆಂಡು ಬಿಡುಂಡ ಎಂಕ ತಿಕ್ಕದ ಜಿಕ್ಕಿ ಬಿತ್ತಾವ ಇಲ್ಲ ಸೂಕ್ಷ್ಮ ವಸ್ತು ಆತ ಕಾಲೇ ಇತ್ತ ನಿಮಿತ್ತದ ಪಾರ್ಟ್ ಒಂದು ತಿಕ್ಕದಿತ್ತಂಡ ಬೊಕ್ಕ ದಾದಾಲ್ಪುನು ಬಾಲೆ ಬುಲ್ತೊಂಡಿತ್ತೇನ ಆಯನ ಜಪಡಾಯ ಬಾಲೆನ ಜಪಡ ನಂಗೆ ಹಸ್ಬೆಂಡ್ಲ ಬತ್ತೇರು ಎರಡಲ್ಲ ಬಂಡೆ ಇಂಚ ಆತಂಡು ಒಂದು ಆಯ್ತ ಕಿಬಿತ ದಕ್ಕದು ಹೋತುಂಡು ಬಂಡೆ ಕಾರ್ಲ ಪಿರೇ ಬುರ ನಾಡಿಯರು ಬಟ್ ಹಿಂಗೆ ಒಂಜಿ ಕನ್ಫರ್ಮ್ ಬಂಡ ಪಿರೇ ಬುರ ಸಾಧ್ಯ ಇದೆ ಬಂಡ ಒಂಜಿ ಒಲೆ ತಿಕ್ಕದನ್ನು ಬಂಡ ಕೊಡೊಂಜಿಲ ಒಲ ಎಡೆ ಇಪ್ಪುಂಡು ಆರ್ಲ ನಾಡಿಯರು ರೂಮುಡು ಪೂರ ನಾಡಿಯ ರೂಮುಡು ಮಂಚದ ಅಡಿಟ್ಟು ಗೋಡದ ಪೂರ ನಾಡಿಯ ಓಲ್ ನಾಡಲ್ಲ ಇಚ್ಚಿ ಬೊಕ್ಕ ಏನಾಲ್ಪುನು ಯಾಕೆ ಬಂಡಿರು ಇಪ್ಪಡು ಬಿಡು ಬೇತ ಮಲ್ತು ಕೊರ್ಕ ಬಂಡಿರು ಯಾನು ಕಜೋ ಆಡ್ತದಿತ್ತ ಆಯ್ತು ಮಲ ತೊಟ್ಟೆ ಪೇಪರ್ ಪುರ ಏನು ಕಜೋದಕ್ಕೆ ಪಾರ್ತಿತ್ತೆ ಬಟ್ ಕಜೋ ನಮ್ಮ ಲಾಸ್ಟ್ ಧೂಳು ಪುರ ಅರ್ಥದ್ದು ಎಪ್ಪು ಅದ ಕಜೋ ಅವು ಐಟ್ ಇತ್ತು ಕಜೋದು ಎಪ್ಪು ನೆಟ್ಟು ಇತ್ತುಂಡು ಕಸವರಿಗೆ ಐಟ್ ಇತ್ತುಂಡು. ಸೊ ಐಟ್ ತೂನಾಗ ಐಟ್ ಲೆಜ್ಜಿ ಬುಧವಾದ ಮಲ್ತೆ ತೂಕ ಏಪ ದಕ್ಕದು ಕೂತು ತೂಕ ಬಂದು ಕಾಂಡೆಯನ್ನು ಸಾರಿದ ವೀಡಿಯೋ ತೂಪೇನ ಐಟ್ ಲೆಜ್ಜಿ ಅವಳು ದಾದತ್ತು ನಿಂಗೆ ಒಂದು ಕಿಬಿತ ಪಟ್ಟ ತೋಜುಂಡು ಒಂದು ಪಕ್ಕ ತೋಜುಂಡು ಲೆಜ್ಜಿ ಅಲ್ಲ ಝೂಮ್ ಪೂರ ಮಲ್ತುಯೇ ತೂನಾಗ ಐಟ್ ಲೆಜ್ಜಿ. ಸೊ ಒಂದು ದುಂಬೆ ದಕ್ಕದು ಹೋತುಂಡು ಅರ್ಥ ಅಂಚಾದ ಮಲ್ತೆ ಇದು ದುಂಬ್ದೇನಡು ವೀಡಿಯೋ ಇಜ್ಜ. ಸೊ ಫಂಕ್ಷನ್ದ ಆಮೇಲೆ ಬರ್ಡೇ ಫಂಕ್ಷನ್ದು ಇತ್ತು ವೀಡಿಯೋ ಐಟ್ ತೂಕ ಅಂತೂ ಐಟ್ ತೂನಾಗ ಐಟ್ಲ ಇಜ್ಜಿ. ಸೊ ಒಂದು ಅಡೆ ಪೋಪು ದುಂಬೆ ದಕ್ಕದು ಹೋತುಂಡು ಯಾನೊಂದು ಕೋಡೆ ದಕ್ಕದು ಹೋತುಂಡು ನಿಂದು ತೂನಾಗ ಮೊರನೆ ದಕ್ಕದು ಹೋತುಂಡು. ನೆಕ್ಸ್ಟ್ ದ ವೀಡಿಯೋ ಇಡ್ತುಯೆ ಎನ್ನೊಂಜಿ ಅವೊಂಜಿ ಸ್ತ್ರೀಶಕ್ತಿದ ನಾನು ವೀಡಿಯೋ ಮಲ್ದಿತ್ತ ಊರು ಪೋಪುನ ದುಂಬು ಮೂಲು ಐಟ್ ತೂಪೇನ ಐಟ್ಲ ಇಜ್ಜಿ ಬೊಕ್ಕದ ಒಂಜಿ ಇರುವ ತರಗೆ ಒಂಜಿ ಮದುವೆ ಪೋದಿತ್ತೆ ಏನಾಯ್ತು ಒಂಜಿ ಟ್ರಾನ್ಸಾಕ್ಷನ್ ವೀಡಿಯೋ ಮಲ್ದಿತ್ತೆ ಐಟ್ ಉಂಡು. ಸೊ ಆಯ್ತು ನೆಕ್ಸ್ಟ್ದ ಒಂಜಿ ರಡ್ಡು ದಿನಟ್ಟು ಒಲ್ ದಕ್ಕದು ಹೋತುಂಡು ಅರ್ಥ ಬೊಕ್ಕದಾದ ಮಲ್ಪುಂಡು ಎಟ್ಲೀಸ್ಟ್ ಮಿತ್ತುದಂಡ್ಲ ತಿಕ್ಕಂಡತ ತರ ಅಡ್ಡಲ ಮಲ್ಪವನ ಮಸ್ತ್ ಕಾಸು ಹಾಕೊಂಡು ಒಂಜಂಡ್ಲ ತಿಕ್ಕಂಡತ ಅನ್ನೋ ಸಮಾಧಾನ ಬೊಕ್ಕ ಒಂಜಿ ದಕ್ಕದು ಪೋಡಂದಿತ್ತುಂಡವು ದಾದ ಮಲ್ತನಲ್ಲ ಪೋಪುಂಡೆ ಅಂಡ ಮಲ್ಲ ಮಟ್ಟದ ಪೋಯ್ಜತ್ತ ಆನೆಯನ್ನ ಕರಿಮಣಿ ಕಟ್ಟಾದಿತ್ತು ಬಾಲೆ ಹೋಯ್ತದು ಅಂಚೆ ಮೀನೆ ಅದು ಪೋತುಂಡ ಪೋಪುಂಡೆ ಅಂಡ ದೇವರು ಎಲ್ಲೇ ಮಟ್ಟ ಪೋಪಿ ಲೆಕ್ಕ ಮಲ್ತೇವೆ ಅಂಚೆ ಬೊಕ್ಕ ತಿಕ್ಕುಡು ಬಂದಿತ್ತು ಇಂಕ ತಿಕ್ಕುಂಡೆ ಇದು ಅವು ಮಿತ್ತದ ತಿಕ್ಕಂಡು. ಸೊ ತಿರ್ತದಲ್ಲ ಇದು ತಿಕ್ಕಂದೆ ಕುಲ್ಲಂದು ತಿಕ್ಕುಜಿ ಬಂದ ಕಣ್ಣದ ರಿತ್ತು ನಮಗೆ ತೋಜ್ಜಿ. ಸೊ ಅಂಚೆಯನ್ನು ಕಿಬಿತ ಕತ್ತೆ ಅವೆಂಕು PUC ಮಲ್ಪಾದೀನಿ ಯಾನ್ ಬೊಕ್ಕ ಅಮ್ಮ ಒಟ್ಟುಗು ಕುತ್ತದಿತ್ತ ಕಿಬಿಕ್ ಅವು ಶೂಟ್ ಪುರದಾಲೆಜ್ಜಿ ಇಂಚನೆ ಕುತ್ತುತ್ತೀನಿ ಅವಳ ಏನ ಮೂಲು ಕುತ್ತು ನಡ್ಲ ಆವಲಿ ಮೂಲು ಒಂತ ಆವಲಿ ಮೂಲು ಒಂದು ದಪ್ಪ ಚರ್ಮ ಆತ ಮಸ್ತ್ ಬೇನೆ ಹಾಪುಂಡು. ಸೊ ಅಂತ ಕಡ್ಡಿ ಒಂಜಿ ಪಾಡ್ದೆ ದಯಪಂಡ ಕಿಬಿತ ಹೊಟ್ಟೆ ಮುಚ್ಚಿಂಡ ಪೋಂಡತ ಅಂಚ.
ಸೊ ಅಮ್ಮಡೆಲ್ಲ ಪಂಡೆ ಕಾಂಡೆ ದಾಲ ಪಂತ ಜಿರಾರ್ಲ ದೇ ಪಂಡ ಬೋಡುಂದಿದಲ್ಲ ಮಲ್ತೊಂದಿನ ಹತ್ತು ಹೊಲ ದೆತ್ತದಿದ್ದು ಮಿಸ್ ಆಯ್ನಲ್ಲ ಹತ್ತು ಗೊತ್ತೇ ಇಜ್ಜಿ ಮೊರನ್ನೆ ಅಗುಲ್ಲ ಫಂಕ್ಷನ್ ದಾನಿ ತೂತೇರು ಅಗಡೆಗ್ಲ ಗೊತ್ತಾಯಿಜಿ ಹಸ್ಬೆಂಡ್ ಅರೆಗ್ಲ ಗೊತ್ತಿಜ್ಜಿ ಎಂಕ ಹಿಡ್ದು ಗೊತ್ತಿಜ್ಜಿ ಎಂಕವು ತಿಕ್ಕುನತ್ತ ಜಿಡ ಒಂಜಿ ತಿಂಗಳು ಪೋಣಲ್ಲ ಹೆಂಗೆ ಗೊತ್ತಾವಂದು ಈ ಪಾಂಡಲ ಎರಡಲ್ಲ ಗೋಷ್ಠಿ ಮಲ್ದು ಪನೋಡಿತ್ತುಂಡು ನಿನ್ನ ಕಿವಿ ತಗೊಂಡು ಅದಾಗನೇ ಹೆಂಗೆ ಗೊತ್ತಾಗ್ತು ಅಂತೆ ಬಟ್ ತಿಕ್ಕುಂಡು ಒಂಜಾಂಡಲ ಕೊಡೊಂಜಿ ಕೊಂಜಿ ಗ್ರಾಮದಲ್ಲ ಮಲ್ಪೋಲಿ ತುಕ್ಕ ಮಲ್ಪರೆ ಅಂಡ ಗಿಡ ಹೆಚ್ಚಿ ಒಂದು ಬೋಲೆ ಉಂಡು ತುಜಿನ ಬೋಲೆ ಒಂದೊಂದು ಅಕ್ಕರೆ ಹೆಂಗೆ ಮನಸ್ಸಿತ್ತು ದಿತ್ತು ದೀಪೆ ನೆಕ್ಸ್ಟ್ ಡೇ ಪಂಡ ಬೈಯಾಗ ದಾಲ ತಿಂಡಿ ಇಪ್ಪನ್ನಾಗ ಒಂಚೂರು ಉಪ್ಪು ಪಾಡ್ದು ಬೇಪಾಂಡ ಉಂಡತ್ತ ಕುಕ್ಕರ್ಡು ಚೂರು ಗುದ್ದುಡು ನುಂಗದು ದಿಂದ ಬೊಕ್ಕ ಗುದ್ದುದು ಚೂರು ಉಪ್ಪು ಪಾಡ್ದು ಬೇಪಾವಡು ಭಾರಿ ಶೋಕ ಹಾಕೊಂಡು ಬೈಯಾಗ ತಿನ್ನಾರೆ ತುಂಬ ಶಾಲೆ ಹಿಡ್ದು ಬರೋ ಬಂದಾಗ ಅವ್ಯತೆ ಹೆಂಕಲ್ಲಿಗೆ ಬಸ್ಸಾಗಲ್ಲ ತಿನ್ನಾರೆ ಬೇತೆ ಏನಿತ್ತು ಗುಜ್ಜೆ ಬೋಲೆ ಕುಕ್ಕು ಅಯ್ಯೋ ದೇವ ಅಂಚ ಒಂಜಿ ಕತೆ ಏನು ಪಕ್ಕ ಪಕ್ಕ ನೆನಪು ಒಟ್ಟು ಮಲ್ದಿ ಇದು ಬೊಕ್ಕ ದಿಕ್ಕ ಕಿಚನ್ ಪೊಯ್ ಇದು ದಿಕ್ಕಂಡು ಕೋಡೆ ಒಂಜಿ ಅರ್ಧಕ್ಕೆ ಒಂಜಿ ಕಾಲು ಕಟ್ ಮಾಡಿ ತಿಂತ ಇನ್ನೊಂದು ಯಾನು ಇಂಚ ಮಲ್ಪಗ ಅಂದುಲ್ಲೆ ಪಂಡ ನೆಟ್ಟು ನಮ್ಮ ದಪ್ಪ ಕಡೆಪಾತ ಆರಿ ದಾರಾಯಪುರ ಪಾಡ್ದು ಆಯ್ತು ಅಂತ ನಮ್ಮ ಎಣ್ಣೆಡು ಬುಡ್ಪತ್ತುಲೆ ಅಪ್ಪದ ಲೆಕ್ಕ ಅಂಚ ಮಲ್ಪಗ ಅಂದುಲ್ಲ ಯಾನು ತೀಪೆದ ಅದು ಸೊ ಅಂಚ ಅರ್ಧ ಅಂಚ ಮಲ್ಪಗ ಅರ್ಧ ವಾಸಿ ಇಂಚ ಮಲ್ಪಗ ಅಂದುಲ್ಲೆ ದಪ್ಪಂಡ ಮಾತ್ರ ಅವು ಎಣ್ಣೆಡು ಬುಡ್ರೆ ಹಾಕೊಂಡು ಜಿಡ ಬುಡ್ರೆ ಹಾಪುಜಿ ತುಕ್ಕ ಇಂಚ ಹಾಕೊಂಡು ಗಟ್ಟಿ ಓದಲ್ಲ ಜಿಡ ಸೊ ಏನು ಒಂದು ತಾರಾಯಿ ಪೆರೆಕ ಅಂದು ಗುಜ್ಜೆದ ಒಂದಕ್ಕೆ ಒಂದು ಎನ್ನ ಮಾಮಿ ಕೊಡ್ತೀನ ಇಂಚ ಸ್ಲ್ಯಾಪ್ಗೆ ಇಂಚ ದೀದ್ದು ಇಂಚ ಒಂದು ಮಲ್ಪರೆ ತುಲೆ ಅಂಕೊಲ್ಲ ಒಂದು ಸ್ಲ್ಯಾಬ್ ಪಂಡ ಮಸ್ತ್ ಓಲ್ಡ್ ಆತುಂಡ ಸೊ ಅವು ಕಲದಲ್ಲ ಅಂಡ ವೈಟ್ ವೈಟ್ ಪೋಪುಜಿ ನೆಟ್ಟು ಕುಂಟುಡಿ ಏತು ಒಚ್ಚಿನಲ್ಲ ಪೋಪುಜಿ ಅದಕ್ಕೆ ಟೈಲ್ಸ್ ಕನದೀತ್ತ ಪಾಡ್ರನರ ದಿನ ಬೈದ್ಜಿ ಟೈಲ್ಸ್ ಕನದಿದ್ದು ಒಂಜಿ ವರ್ಷ ಅಂಡ್ ಅಲ್ಲೇ ಮೂಲು ಟೈಲ್ಸ್ ರಾಟ್ಲ ಬತ್ತದ ಕುಲ್ದುಂಡು ಗಮ್ಮ ಇಂಚಿನ ನನ್ನೆಲ್ಲ ಎಂಕಲು ಜನ ತಿಕ್ಕೊಂದಿಜ್ಜೆ ಪಂಡ ಎಲ್ಲೇ ಬೇಲೆತೆ ಅಲ್ಪರ್ದು ಈತ ಪಾಡರೆ ಮುಂದೆ ನಾನು ಒಂದು ಆನ್ಲೈನ್ ಮೀಶೋರ್ದು ಕನ್ಪಾದು ಪಾಡ್ತೀನಿ ಮುಂದೆಕ್ಲ ಪಾಡ್ತಿತ್ತೆ ಬಟ್ ಅವು ಪೋಂಡು ಅಲ್ಲೇ ಮೂಲ ಚೂರು ಉಂಟಿಲ್ಲ ಅವು ಲಕ್ಕದ ಪೋಪುಂಡು ನಮ್ಮ ಒಚ್ಚುವತೆ ಅದೇ ಲಕ್ಕದ ಪೋಪುಂಡು ಅದೇ ಇಂಚ ಒಂದು ಪೋಪುಜಿ ಏತು ನಮ್ಮ ಒಚ್ಚಿನಲ್ಲಿ ಉಂಡತೆ ಕಲೆ ಪೋಪುಜಿಂದು ಸ್ಲ್ಯಾಬ್ಗೆ ಪಾಡ್ರೆ ಟೈಲ್ಸ್ ಕಂದಿದ್ದು ಈ ವರ್ಷ 2026 ಲಕ್ಷದೀಪ ಹಾರ್ಪುಂಡು ಈಗ ಒಂಜಿ ವರ್ಷ ಹಾಕೊಂಡು ಏನು ಕರೆಕ್ಟಾಗಿ ಹಾಕೊಂಡು ಲಕ್ಷದೀಪ ಪಡೆದು ದುಂಬುಕನ ದೀತೀನಿ ಸುಮಾರು ಜನಕ್ಕೆ ಪಂಡ ಬಣ್ಣ 2 ಜನಕ್ಕೆ ಪಂಡ ಅದಾಗ ಒಂಚೂರು ಬೇತೆ ಜಾತ್ರೆ ಅಂಚೆ ಬುರಿಪುಂಡ ಬೊಕ್ಕ ಒಂದು ಎಲ್ಲೇ ವರ್ಕತ್ತ ಸ್ಲ್ಯಾಬ್ ಈತೆಗೆ ಪಾಡ್ರೆ ಅಂಚ ಬೊಕ್ಕ ವರ್ಕ ಬಂದ ದಿಕ್ಕುಜೇರು ಬೊಕ್ಕ ನಮಕ್ಲ ಮರತ್ತು ಹೋಗ್ಪುಂಡು ಓಡ್ ಮತ್ತೆ ನಾನು ಬೇತೆ ಹೊಸ ಬೇರೆ ಪರೋಡು ಇದು ಬೆಂಚಿನ ಉಂಡ ಬೊಕ್ಕ ಅಂದಿದ್ದು ಈನೇಕ್ ಆ ಅಂಗಡಿ ದುನ್ನ ಹಾಪುಂಡ ನೀವು ಕಂದಿದ್ದೀನಿ ಅಥವಾ ಅಂಗಡಿ ಜಾಗ ಇಜ್ಜಿದ್ದು ಕಂದಿದ್ದೀನಿ ನಾನು ತಾರಾಯಿ ಪೆರೆದಾಂಡ್ ನಾನು ಒಂಜರ ಪವರಿ ಪಾಡ್ದೆ ಹೆಚ್ಚು ಕಮ್ಮಿ ಗೊತ್ತು ಜೆಂಚ ಹಾಪುಂಡು ನಾನು ಫಸ್ಟಿಗೆ ನೀನು ಗುಜ್ಜೆನ ಒಂದ್ಮಲ್ ತೊಗೊಂಡಿದ್ದೆ ತೊಗೊಂಡು ಈತ ಮಲ್ಲ ಮಿಕ್ಸಿ ಇಪ್ಪುಂಡು ಒಂದು ಗುಜ್ಜೆ ಬೊಕ್ಕ ತಾರಾಯಿ ಪಾಡುಂಡ ಬೊಕ್ಕ ನೆಕ್ಸ್ಟ್ ಟ್ರಿಪ್ಪಿಗೂ ಅರಿಲ ಬೆಲ್ಲಲ್ಲ ಪಾಡ್ದು ಕಡೆಯಲ್ಲಿ ಅದ ಅದೇ ಪಂಡ ಗಟ್ಟಿಗೆ ದೀಪ ನಡ್ದಾರೆ ಆ ನೆಂಚ ಪಂಡ ಕುಕ್ಕರ್ ದೀಕ ಅಂದಿಲ್ಲ ಕುಕ್ಕರ್ ದೀದು ಆಯಿತು ಒಂದು ಎಂಕ್ಲು ಪಂಡ ತೆಕ್ಕಿದ್ದೀರದಿಂದಲ್ಲ ಆಯ್ಕೆ ಟೇಸ್ಟ್ ಪರಿಮಳ ಅಣ್ಣ ಎಂಕ್ಲು ಅಲ್ಲಿ ತೆಕ್ಕಿದ್ದೀರ ಇಜ್ಜತೆ ಬಾಲದಿರೆಲ್ಲ ಇಜ್ಜಿ ಯಾಕಿದು ನೀರು ಬಾಡೋಡ ಬರ್ಚಾರಲ್ಲ ಗೊತ್ತಜ್ಜಿ ಜಾಸ್ತಿ ಒಂಚೂರು ತಿಪ್ಪೆ ಫಸ್ಟಿಗೆ ಈಚೆ ನಾರೆತ್ತೊನ್ವೆ ದಪ್ಪಣ ಒಂದು ಸ್ಮೂತ್ ಉಂಡು ನೀರು ಬೋಡೊಂದು ಇಜ್ಜಿ ಹೆಂಗೆ ಗೊತ್ತಿಪ್ಪಲೆ ತುಕ್ಕ ನೀರು ದಾರ ಬೋಡೊಂದಿಜ್ಜಿ ಅಂಚನೆ ಆವೊಂದುಂಡು ಬಟ್ ಒಂಚೂರು ನೀರು ಪಾಡುಂಡ ಒಂಚೂರು ಫಾಸ್ಟ್ ತಿರುಗು ಜರ ಟೈಮ್ ಮಸ್ತಿಗೆ ಎತ್ತನು ಒಂಚೂರು ನೀರು ಪಾಡ್ವೆ ಪಕ್ಕ ತಾರ ಎಲ್ಲ ಬಾಡ್ಗ ಪಂಡ ಸ್ಮೂತ್ ಗುಡ್ದು ಕೊಟ್ಟುಂಡದ ಅದಾಗ ಒಂದು ಸ್ಮೂತ್ ಅಂಡ್ ನಾನು ತಾರಾಯಿ ಪಾಡುವೆ ಒಂಚೂರು ಉಪ್ಪುಲ ಪಾಡುವೆ ಒಂಥರ ಟೇಸ್ಟ್ ಬರ್ಪುಂಡ ಪಂಡ ನಾವು ಬೆಲ್ಲ ಪಾಡ್ದು ಮಲ್ಪುವತ ಸೊ ಯಾನಕ್ಕೆ ಒಂಚೂರು ಉಪ್ಪು ಪಾಡ್ಗ ಅಂದುಲ್ಲೆ ಚೂರೇ ಪಾಡುವೆ ಅಲ್ಲ ಈತಿ ಅರಿಲ ಬೆಲ್ಲಲ ಬೊಕ್ಕ ಕಡೆಕ ಬೊಲ್ಲಗೆ ಒಂದೇ ಪಾತ್ರ ಪಾಡುಂಡೆ ಸ್ಮೂತ್ ಆತುಂಡು ಯಾವ ಇದು ಸ್ಮೂತ್ ಅದು ಹೆಂಗೆ ಗೊತ್ತು ಜಿ ನಾನು ಬೇರೆ ಗೊತ್ತಿಪ್ಪನದಕ್ಕೆ ಯಾವಾಗೆ ಅದು ಯಾವ ಸ್ಮೂತ್ ಯಾವ ನಾನು ಇತ್ತು ಅವಳು ಸ್ಮೂತ್ ಇದು ಯಾವ
ಇದು ಯಾವ ನಿಕ್ಕೆ ನಾನು ಅರಿ ಪಾಡ್ಗ ಅರಿ ದೆಕ್ಕೊಂದು ಬರ್ಪೇನು ಒಂಜಿ ಟ್ರಿಪ್ಪಿಗೆ ಈ ತರಿ ಪಾಡಿಯೆ ನಾನು ಒಂಜಿ ಟ್ರಿಪ್ಪಿಗೂ ಅರಿ ಬೊಕ್ಕ ಬೆಲ್ಲ ಪಾಡ್ಗ ಮೂಲು ಬೇಲುಡುಲ್ಲೆ ಎನ್ನ ಮಗ ಲಕ್ಕದೆ ದಾದ ಮಲ್ದೆ ಗೊತ್ತುಂಡ ದಾದ ಮಲ್ದೆ ಒದ್ಲೆ ಗೊತ್ತುಂಡ ಪಾಪ ಅವರಿಗೆ ಗೊಬ್ಬ ಒಂದಿಲ್ಲೇ ಇತ್ತವಾಗ ಸೈಲೆಂಟ್ ಉಲ್ಲೇ ಒಂತ ಬರ್ತಾ ಇರ್ಬೇಕು ಎಂಬತ್ತದ ಜಿಡ ಬುಲ್ಪೆ ಮಸ್ತ್ ಜನ ಅಪ್ಪೆಲ್ಲ ಗೊತ್ತಿಪ್ಪು ಕಡನೆ ಬೇಲೆಗೊಂಡ ಅಪ್ಪೆ ಬಾಲೆ ಮಾತ್ರ ಇಪ್ಪು ಅಪ್ಪೆಲ್ಲ ಗೊತ್ತಿಪ್ಪು ನಕಲು ಬೇಲಾಡಿಪ್ಪು ಜೋಕುಲ್ ಹಾಕೊಂಡ ಎಂಚ ಅಂದು ಜೋಕುಲ ಮುಟ್ಟ ಕುಲ್ಲರಲತ್ತು ಬೇಲೆ ಮಲ್ಪಂದ ಕುಲ್ಲರಲತ್ತು ಬೇಲೆ ಮಲ್ಪ ಲೆಕ್ಕಲತ್ತು ಆಪುನು ನಾನು 2 ವರ್ಷ ಬೊಕ್ಕ ಅಂಗನವಾಡಿ ಪೋರಾಂಡೆ ಬೊಕ್ಕ ಒಂದು ಪೂರ ಮಿಸ್ ಮಲ್ತನು ಶಾಯಿ ಪೊಡಿತ್ತಂಡು ಬಾಲೈತೆ ಗೊಬ್ಬಲಿತ್ತು ನಾನು ಸೊ ಇಪ್ಪು ನಗರ ಮಾವೇನು ಎಂಜಾಯ್ ಮಾಡ್ತಂದು ಹೋಗ್ಕೊಂಡು ಕಷ್ಟನ ಸುಖನ ಹೌದಲ್ಲ ಪರ್ಮನೆಂಟ್ ಹತ್ತು ಕಷ್ಟ ಅಂಡಲ ದುಂಪು ಹೋಗ್ಕೊಂಡು ಸುಖ ಅಂಡಲ ದುಂಪು ಹೋಗ್ಕೊಂಡು ரெண்டுல ಈಕ್ವಲ್ ಆಗಿ ತೊಂಡ ಅಂಡು ಓಕೆ ಅಂದುಲ ಆತುಂಡು ನಾನು ಟ್ರಿಪ್ಪಿಗೂ ಅರಿ ಪಾಡ್ದು ಬೆಲ್ಲ ಪಾಡ್ದೆ ಯಾವ ಅಂದಿತ್ತು ಒಂತಾತ ಜಾಸ್ತಿ ಇಜ್ಜಾತ ಸೊ ನಾನು ಬೆಲ್ಲ ಪಾಡ್ದೆ ಅದೆಲ್ಲ ಒಂತಾನೆ ಇಪ್ಪುನು ಕಡೆಪೇಕು ನೀನು ಕಡೆಕ ಹಸ್ಬೆಂಡ್ ಬತ್ತಿರು ಸೊ ಏನು ಒಂಜಿ ಟ್ರಿಪ್ ಇತ್ತೆ ಫಸ್ಟಿಗೆ ದೀತೆ ಯಾರಿಗೆ ತಿಂದು ಪೋಯಾರ ಇಂಚಿದ ಕಾಫಿಗೆಲ್ಲ ಪೇರ್ದಿಯೆ ಬೊಕ್ಕೊಂಜಿ ಟ್ರಿಪ್ ನೆಕ್ಸ್ಟ್ ದೀಪೆ ಹಸ್ಬೆಂಡ್ ಲೇಟ್ ಆಪುಂಡು ಸೊ ಅವ್ರು ತಿಂದು ಪೋವಾಡುಂಡು ಫಸ್ಟ್ ಟ್ರಿಪ್ ಆವೊಂದುಂಡು ಒಂದು 2-3 ವಿಸಿಲ್ ಆವಡ ಒಲ ಹಿಡ್ದು ಬೇಯೋಡಕ ಗುಜ್ಜದ ಗಟ್ಟಿ ಅಂತ ಫೇಲಾಂಡು ಚೂರು ನೀರಾಂಡು 3 ವಿಸಿಲ್ ಪಾಡ್ದೆ ಆಂಡೆಲ್ಲ ನೀರಾಂಡು ಸೊ ಇತ್ತೆ ಕೂಡ ಒಂದು 2 ವಿಸಿಲ್ ಪಾಡಂದಿತ್ತೆ ಅಡ್ಡ ದೀತ ಅವೇನು ಅಲ್ಪ ಕಿಚನ್ದ ಅಲ್ಪ ಅಡ್ಡ ಇತ್ತು ಈಗ ಗಜ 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 ಮತ್ತು ಗಿಡ ತಾಗೊಂಡೆ ಉಪ್ಪು ದಡೆಗೆ ಮುಂಚ ನನ್ನೆಲ್ಲ ಕ್ವಾರ್ಟರ್ಸ್ ಸುತ್ತಮುತ್ತ ಆವಾಡು ಬಿಸಿಲೇನು ಬೆತ್ತ ಬನ್ನಂಪೆ ಅವ ಒಂದು ಮುಗಿನಲ್ಲ ಆವಾಡು ಐಕ್ಯ ರಡ್ಡು ಮಲ ಮಲ್ಲ ಗ್ಲಾಸ್ಡು ಬಂದ ಬಾಡ್ದಿಯೇ ಮುಂದುಲೆ ಕೊಪ್ಪರ ಮಾತಿರ್ಲ ಕೊಪ್ಪರ ನುಂಗುದು ಎಣ್ಣೆ ಮಲ್ಪುಗ ತಾರೆ ನುಂಗುದು ಕೊಪ್ಪರ ಆಪುನು ಕೊಪ್ಪರ ಹಿಡ್ದು ಎಣ್ಣೆ ಮಲ್ಪುಗ ಅಂತ ಇಪ್ಪೇರು ಯಾನನ್ಸತ್ತು ಅವು ನುಂಗುದು ಪಿರ ನುಂಗರ ಆತಂಡು ಈಗ ದೆಪ್ಪಡೆ ಉದಾಸೀನ ನಂದು ಗೆತ್ತಿನಲ್ಲ ಉಂದು ಅದೇ ನೆಟ್ಟು ದಾಲ ಇಪ್ಪಂದು ನಿನ್ನ ನೈಟ್ ಎಣ್ಣೆ ದೆಪ್ಪರೆ ಪೋಡ ನೆಟ್ಟು ದಾಲ ಇಪ್ಪಂದು ದೆಪ್ಪು ಹೊಡಿತ ಕೊಲ್ಲೊಂದು ಸೇಮ್ ಇಂಚಿನ ಪುಚ್ಚೆ ಇತ್ತುಂಡು ಹಿಂದೆ ಕಲರ್ದ ಇಡೀ ಮೈ ಹಿಂದೆ ಕಲರ್ ಅವು ಏನು ಬೆಳ್ಮೆ ನೋಡು ಪೂತಿನ ಪುಚ್ಚೆ ಮಸ್ತ್ ವರ್ಷ ಇತ್ತುಂಡು ಸೊ ಪುಚ್ಚೆ ನಾಯಿ ಬಂಡ ನಮ್ಮ ಮಕ್ಳು ಇಷ್ಟನೇ ಕ್ವಾರ್ಟರ್ ಹಸಿರು ಕಷ್ಟ ಊರು ಪುರ ಪೋನಾಗ ಬಂಗ ಹಾಕೊಂಡು ಎನ್ನ ಮಗಕ್ಕಿತ್ತೆ ñಮ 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 ಒಂದುಂಡು ಶೈ ಆಲ ಮುಟ್ಟುದ್ವೇನೆ ಅಂದು ಎಂತ ಇದುಂಡು ಇಲ್ಲದ ಅಮ್ಮನಗಳು ಮಾಮಿ ಆ ಥರ ಮಂದಿನ ಟೇಸ್ಟ್ ಬೈದಿಚ್ಚಿ ತೀಪೆ ಒಂಚೂರು ಕಮ್ಮಿ ಆಗ್ತದೆ ಓಕೆ ತೊಂದರೆ ಇತ್ತು ಅವು ಇರೇಟ್ ಪಾರ್ದಲ್ಲ ಆಯ್ತು ఒక ಗಟ್ಟಿ ಒಂಚೂರು ಬಂದಲ್ಲ ಒಂಚೂರು ಗಟ್ಟಿ ಇದ್ದದನ್ನ ಎಡ್ಡೆ ಆಯಿತು ನೆಕ್ಸ್ಟ್ ಟೈಮ್ ತೂವನ್ವೆ ಸೊ ಆಂಡಿಯನ ಗುಜರ ಗಟ್ಟಿ ಸೊ ಈ ವ್ಲಾಗ್ ನಾನು ಎಂಡ್ ಮಲ್ತೊಂದಿಲ್ಲೆ ವಿಡಿಯೋ ಸ್ಟ್ಯಾಂಡ್ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ನಿಗುಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಾಗಲಿ ಶೇರ್ ಮಲ್ಪಲೆ ಬಾಯ್.